Hey guys, hi. ಹಾಯ್. ಇಂಕ್ಲಿತ್ತೆ ಹನುಮಗಿರಿ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಚಾ ಅಮ್ಮನಕಲ್ಲ ಭಜನೆ ಉಂಡಲ್ಪ ಇಂಕಲು ಭಜನೆ ಗತ್ತಿ ಇಂಕಲ್ ಅಲ್ಪ ಇಂಚನೆ ದೇವಸ್ಥಾನ ಸುಯರೇನು ಪೋಪುನು ಅಂಚ ಅಲ್ಪ ಅಲ್ಪದ ವೀಡಿಯೋ ಮನ್ಪುಗ ಅಂದಾಂಡು ಚ ಓಕೆ ಅಂಚನ ವೀಡಿಯೋ ಸ್ಟಾರ್ಟ್ ಮನ್ಪುಗ ಮನೆ ಹೋಗಿ ಚಾ ಒಂದು ಭತ್ತ ಹನುಮಗಿರಿಗೆ ಹನುಮಗಿರಿ ಪಂಡ ಆಲ್ಮೋಸ್ಟ್ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿಗೆ ಗೊತ್ತಿಪ್ಪು ಆಂಡಲ ಅಲ್ಪದ ಬಗ್ಗೆ ಚೂರಾಂಡ್ಲ ಪನೊಡೆ ಆತ. ಹನುಮಗಿರಿ ಪುತ್ತೂರು ತಾಲೂಕುದ ಈಶ್ವರಮಂಗಿಲ ಪನ್ಪಿನ ಒಂಜಿ ಊರುಡು ಪಂಚಮುಖಿ ಆಂಜನೇಯ ಬೊಕ ಕೋದಂಡರಾಮನ ಭಾರೀ ಪೊರ್ಲುದ ದೇವಸ್ಥಾನ. ನಮ ಆಡೆ ಪೊಗ್ಗನಗನೆ ಅಲ್ಪ ರಾಮಾಯಣದ ಪ್ರತಿ ಸನ್ನಿವೇಶನ್ಲ ಕೆತ್ತನೆ ಮಲ್ತನ ತೋಲಿ ಅಂಚನೆ ಓದೊಂದು ಪೋಲಿ ನಮಕ್ ಇಂದು ದುಂಬುದ ಜನ್ರೇಷನ್ ಅಕ್ಲು ಪಂಡ ನಮ್ಮ ಪೊಪ್ಪ ಅಮ್ಮ ಈಜನ ಅಜ್ಜ ಅಜ್ಜಿ ಅಕ್ಲೆಗ್ ಪೂರ ಮಸ್ತ್ ಖುಷಿ ಆವು ದಾಯ್ ಪಂಡ ಅಕ್ಲೆಗ್ ಕತೆ ಓದನ ಪೂರ ಕೆಲವರಿಗೆ ಮಸ್ತ್ ಇಂಟ್ರೆಸ್ಟ್ ಇಪ್ಪುಂಡು ಅಂಚನೆ ಇತ್ತೆದ ಜನ್ರೇಷನ್ ಪಂಡ ನಮ್ಮ ಏಜ್ದಾಕ್ಲು ಈ ಜನ ನಮ್ಮದು ಕಿನ್ನಿ ಅಕ್ಲೆಗ್ಲ ಮಸ್ತ್ ಯೂಸ್ಫುಲ್ ಮಸ್ತ್ ಹೆಲ್ಪ್ ಆಪುಂಡು ದಾಯ್ ಪಂಡ ಕೆಲವರಿಗೆ ರಾಮಾಯಣದ ಕತೆನೇ ಗೊತ್ತಿಪ್ಪುಜಿ ಅಂಚ ಇಡೆ ಬತ್ತ ತೂಂಡ ಮುಲ್ಪ ಪೂರ ಓದನ ಅಕ್ಲೆಗ್ ರಾಮಾಯಣದ ಕತೆ ಗೊತ್ತಾಪುಂಡು ಪೂರ ಸನ್ನಿವೇಶ ಮುಲ್ಪ ಕೆತ್ತನೆ ಮಲ್ದೆರ್ ಅಂಚ ಈ ಕತೆನ ಪೂರ ಓದೊಂದು ಪೋಯರೆ ಮಸ್ತ್ ಖುಷಿ ಆಪುಂಡು. ಯಾನ್ ಇಡೆಗ್ ಮಸ್ತ್ ಸಲ ಬೈದೆ ಯಾನ್ ವರ್ಷಡ್ ಒಂಜಿ 4-5 ಸರ್ತಿ ಯಾನ್ಲ ಬರೊಂದಿಪ್ಪೆ ದಾಯ್ ಪಂಡ ಎಂಕಲ್ನ ಇಲ್ಲದ ಕೈತಲೆ ಒಂಜಿ ಅರ್ಧ ಗಂಟೆ ಇಪ್ಪುನು ಎಂಕಲ್ನ ಇಲ್ಲಾಗ ಅಂಚ ಅವಲ ಬೈಯದ ಟೈಮ್ಡಂತೂ ಮಸ್ತ್ ಖುಷಿ ಆಪುಂಡು ನೆಟ್ಟೆ ಮಸ್ತ್ ಎಡ್ಡೆ ಗಾಳಿ ಅಂಚನೆ ಲೈಟಿಂಗ್ಸ್ ಪೂರ ನಿಕ್ಲೆಗೆ ತೂವೊಲಿ ನನ್ನ ದುಂಬು ಈ ವಿಡಿಯೋಡು. ಎನ್ನ ಸಬ್ಸ್ಕ್ರೈಬರ್ಸ್ ಆಲ್ಮೋಸ್ಟ್ ಮಾತೆರ್ಲ ಇಡೆಗ್ ಬೈದಿಪ್ಪರ್ ದಾಯ್ ಪಂಡ ಪುತ್ತೂರು ಬೊಕ ಕಾಸರಗೋಡು ಅಂಚಿದಕ್ಲೆ ಜಾಸ್ತಿ ನಮ್ಮ ಯೂಟ್ಯೂಬ್ ಫ್ಯಾಮಿಲಿ ಡಿಪ್ಪುನು ಆಂಡಲ ಏರಾನ್ಲ ವಿಸಿಟ್ ಮಲ್ದಿಜನ ಪ್ಲೀಸ್ ಒರ ವಿಸಿಟ್ ಮಲ್ಪಲೆ ನಿಕ್ಲೆಗ್ಲ ಖುಷಿ ಆವು. ಮುಲ್ಪದ ವಿಶೇಷತೆದಾದ ಪಂಡ ಮುಲ್ಪ 11 ಅಡಿ ಎತ್ತರದ ಪಂಚಮುಖಿ ಹನುಮಂತನ ಏಕಶಿಲಾ ಪ್ರತಿಮೆ ಉಂಡು ನಿಕ್ಲೆ ತೂವೊಲಿತ್ತೆ ಅಂಚನೆ ಮುಲ್ಪ ಪ್ರತಿದಿನಲ ಕಾಂಡೆಲ ಬೈಯಗ್ಲ ಪೂಜೆಲ ಉಂಡು. ಇತ್ತೆ ಅಮ್ಮನಕ್ಲ ಭಜನೆ ಒಂದುಂಡು. ಅಂಚನ ಅಲ್ಪಡ್ದು ಕೋದಂಡರಾಮನಾಡೆ ಪೋಯಿನಮ್ಮ. ಕೋದಂಡರಾಮನಾಡೆ ರಾಮಗಿರಿನ್ಲ ಪನ್ಪೆರ್ ತುಲೆ ಹನುಮಂತನ ಅಲ್ಪಡ್ದು ರಾಮನಾಡೆ ಪೋನಗಲ ರಾಮಾಯಣದ ಕತೆ ಕಂಟಿನ್ಯೂ ಆನ್ ಪೋಪುಂಡು ತೂವೊಲಿ ನಿಕ್ಲೆ ಕೆತ್ತನೆಲು ಪೂರ.
ಇತ್ತೆನಿಕ್ಲೆಗ್ ತೋಜೊಂದಿಪ್ಪು ಕೋದಂಡರಾಮನ ಭಾರಿ ಶೋಕುದ ಪ್ರತಿಮೆ. ಅವೆನ್ ತೂಯರ್ನೆ ಒಂಜಿ ಖುಷಿ ಆಪುಂಡು. ಈ ಕೋದಂಡರಾಮನ ಪ್ರತಿಮೆ 26 ಅಡಿ ಎತ್ತರ ಉಂಡು. ಅಂಚನೆ ಮುಲ್ಪದ ಬ್ರಹ್ಮಕಲಶಲ ಮಸ್ತ್ ಗೌಜಿಡ್ ಮಲ್ದೆರ್. ಮೈಸೂರ್ದ ಮಹಾರಾಜೆರ್ ಅತಿಥಿ ಆದ್ ಬೈದಿತ್ತೆರ್ ಕೆಲವೆರೆ ಗೊತ್ತಿಪ್ಪು. ಅಂಚ ಮುಲ್ಪದ ನೇಚರ್ ತುಲೆ ಏತ್ ಶೋಕ್ ತೋಜುಂಡು, ವ್ಯೂ ಎಂಚ ತೋಜುಂಡು ಪಂದ್ ಮಸ್ತ್ ಖುಷಿ ಆಪುಂಡು ತೂನಗನೆ. ಅಲ್ಪನೆ ಕುಲ್ಲುಗಾಂದ್ ಎನ್ನುಂಡು ನೇಚರ್ ತೂನಗ, ಅಂಚನೆ ಮಸ್ತ್ ಎಡ್ಡೆ ಗಾಳಿಲ ಬರೊಂದಿತ್ತುಂಡು. ಅಲ್ಪಡ್ದೆ ಎಂಕ್ಲೆ ಇತ್ತೆ ಪೊಸತ್ತಾದಾಯ್ನ ಅಮರಗಿರಿಗ್ ಪೋಂದುಲ್ಲ. ಅಮರಗಿರಿ ನಿಕ್ಲೆಗ್ ಮಾತೆರೆಗ್ಲ ಗೊತ್ತಿಪ್ಪು, ದಾಯಪಂಡ ಅವು ಇಂಚಿಪ್ಪ ಆಯ್ನಿ. ಅಂಚನೆ ಐತ ಉದ್ಘಾಟನೆ ಭಾರಿ ಗೌಜಿಡ್ ಮಲ್ದಿತ್ತೆರ್. ನಮ್ಮ ಕೇಂದ್ರ ಗೃಹ ವ್ಯವಹಾರ ಸಚಿವರಾಯ್ನಂಚಿನ ಅಮಿತ್ ಶಾ ಉದ್ಘಾಟನೆಗ್ ಬೈದಿತ್ತೆರ್. ಆಂಡ ಯಾನ್ ಅಮರಗಿರಿ ಆಯೆ ಬೊಕ್ಕ ಬೈದಿಜ್ಜಂಡ್ ಉಂದು ಫಸ್ಟ್ ಅಮರಗಿರಿಗ್ ಪೋಂದುಲ್ಲ ಯಾನ್. ಉಲಾಯಿ ತೂಯರೆ ಭಾರಿ ಶೋಕುಂಡು. ನಮ್ಮ ದೇಶಗ್ ಬೋಡಾದ್ ಏರ್ ಹೋರಾಟ ಮಲ್ದೆರ, ಏರ್ ಬಲಿದಾನ ಮಲ್ದೆರ, ಏರ್ ತ್ಯಾಗ ಮಲ್ದೆರ ಅಕಲ್ನ ಮಾತೆರ್ನ ಬಗ್ಗೆಲ ಮುಲ್ಪ. ಅವು ಆರ್ಮಿದಕ್ಲ ಆದಿಪ್ಪಡು, ಸ್ವಾತಂತ್ರ್ಯ ಹೋರಾಟಗಾರರು ಆದಿಪ್ಪಡು, ಸಂತೆರ್ ಆದಿಪ್ಪಡು, ಅಕಲ್ನ ಮಾತೆರ್ನ ಬಗ್ಗೆಲ ಮುಲ್ಪ ಉಂಡು. ನಮ್ಮ ದೇಶದ ಎಡ್ಡೆಪ್ಪುಗು ಬೋಡಾದ್ ಏರ್ ಹೋರಾಟ ಮಲ್ತದ ಅಮರ ಆತೆರ ಅಕಲ್ನ ಬಗ್ಗೆನೇ ಮುಲ್ಪ ಪೂರ ಉಪ್ಪುನು. ಅವಕ್ಕೆ ತೋಜುಡು ಇಡೆಗ್ ಅಮರಗಿರಿಯಿಂದ ಪುದರ್ದೀತನಿ.
ಇಂದು ಕೋದಂಡರಾಮನ ದೇವಸ್ಥಾನದ ತಿರ್ತು ಇಪ್ಪುನ ಕತೆ. ಕೋದಂಡರಾಮನಡೆ ಪೋನಾಗ ಎಂಕ್ ಮುಲ್ಪದ ವೀಡಿಯೋ ದೆಪ್ಪರೆ ಮರತುನ ಅಂಚ ಯಾನ್ ಅಮರಗಿರಿಗೆ ಪೋದು ಅಲ್ಪಡ್ದು ಬನ್ನಾಗ ನೆಟ್ಟಿನೆ ಬತ್ತಿನಿ ಅಂಚ ಮುಲ್ಪದ ವೀಡಿಯೋ ದೆತ್ತೊಂದುಲ್ಲೆ ಯಾನ್. ಅಂಚನೆ ಮುಲ್ಪ ಮಾಂಡವಿ ಆರ್ಟ್ ಗ್ಯಾಲರಿ ಪನ್ಪಿನ ಆರ್ಟ್ ಗ್ಯಾಲರಿಲ ಉಂಡು ಅವು ಕ್ಲೋಸ್ ಆದಿತ್ತುಂಡು ಪಿದಾಯ್ಡ್ದೆ ವೀಡಿಯೋ ಮಲ್ತೊಂದು ಬತ್ತೆ. ಮುಲ್ಪಡ್ದು ಕೂಡ ರಾಮಾಯಣದ ಸ್ಟೋರಿ ಕಂಟಿನ್ಯೂ ಆವೊಂದು ಪೋಪುಂಡು. ಅಂಚನೆ ಮುಲ್ಪ ಬಸವರಾಜ ಪನ್ಪಿನ ಬಸವೆಲ ಉಂಡು. ಪೂಡಿಗೆ ಎಂಕ್ಲು ಎತ್ತನಾಗ ಹನುಮನ್ ಅಲ್ಪ ಪೂಜೆ ಆವೊಂದುಂಡು ಗೊತ್ತಾಂಡ ಅಂಚ ಬೇಗ ಬೇಗ ಪೂಜೆ ತಡಪೆ ಅಂತಿ. ದೇವೆರ್ನ ಪೂಜೆ ಆದ್ ವನಸ್ ಆದ್ ಎಂಕ್ಲು ಪಿದಾಡಿಯ ಅಂಚನೆ ಮುಲ್ಪ ವನಸ್ಲ ಏಪಲ ಉಂಡು. ಇತ್ತೆ ನಿಕ್ಲೆ ತೂವೊಲಿ ರಾತ್ರಿದ ಲೈಟಿಂಗ್ಸ್ ಡ್ ನಮ್ಮ ಹನುಮಗಿರಿ ಎಂಚ ತೋಜೊಂದುಂಡು ಪಂದ್ ಭಾರಿ ಶೋಕ್ ತೋಜೊಂದುಂಡು. ಅಂಚನೆ ಮುಲ್ಪ ಗೋಶಾಲೆಲ ಉಂಡು ಆಂಡ ಎಂಕ್ ರಾತ್ರಿ ಆಯಿನೆಡ್ದಾದ್ ಗೋಶಾಲೆ ತೋಜಾರ ನೆಕ್ಸ್ಟ್ ಟೈಮ್ ಬನ್ನಾಗ ಖಂಡಿತ ಅಲ್ಪದಲ ವೀಡಿಯೋ ಮಲ್ಪೇನ್. ಎಕಡ್ ಪನ್ನ ಲೆಕ್ಕನೆ ನನ್ನಲ ಏರಾಂಡ್ಲ ಹನುಮಗಿರಿಗೆ ಪೋದಿಜ್ಜಂಡ ಪ್ಲೀಸ್ ವರ ಪೋಲೆ ನಿಕ್ಲೆಗ್ಲ ಇಷ್ಟ ಅವು ಮಸ್ತ್ ಎಡ್ಡೆ ಪ್ಲೇಸ್. ಅಂಚನೆ ಮಸ್ತ್ ನಾಲೆಜ್ಲ ತಿಕ್ಕುಂಡು ರಾಮಾಯಣದ ಬಗ್ಗೆ ಆವಡ್ ಅಂಚನೆ ನಮ್ಮ ದೇಶಗೋಸ್ಕರ ಹೋರಾಟ ಮಂತನಕಲ್ನ ಬಗ್ಗೆ ಆವಡ್ ಓಕೆ ಅಂಚನೆ ಯಾನ್ ಈ ವಿಡಿಯೋ ನೀರೆಗೆ ಏನು ಮಂತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಡೆ ಮುಟ ಬಾಯ್.